ಅದಾನವತ್ತಲಿಕ್ಕೆ ಗೊತ್ತುಂಡೆ ಇಲ್ಲೇ ಗೊತ್ತಿಜ್ಜಿ ಯಾನ್ ಪಂಪೆತ್ತ ಒಂಜಿ ನೂರ್ಕೆಲ ಜಂಜಿದ ರೆಸಿಪಿ ಬಯೇ ಎಂಚಾಂತುಂತುಕ ತೂಲೆಂಪೆ ನವಾಮಿ ಜಂಜಿ ಕ್ಲೀನ್ ಅಂತ ದೀತಾರೆ ನವಾಮಿ ಅಪ್ಪ ತೊಚ್ಚಿಗೆ ಏನೋ ಕೈಕೊಂಜಿ ತೊಲೆ ನುಡ್ಗೆಲ್ಲ ಕಟ್ ಮಾಡ್ತು ದೀತೇರು ಇದಕ್ಕೆ ಮಸಾಲ ದಾತ ಮತ್ತು ಬಂದು ಯಾನಿತ್ತೆ ಬಂತ ಬಲೆ ತುಲೆ ಒಂಜಿ ಗಡ್ಡಿ ತಾರೈ ಒಂತ ಜೀರಿಗೆ ಆಜೆದೇಲೆ ಸ್ವಲ್ಪ ಒಳ್ಳುಳ್ಳಿ ಒಂತೆ ಪುಳಿ 2 ಸ್ಪೂನ್ ಮುಂಚಿದ ಹುಡಿ 2 ಸ್ಪೂನ್ ಕೊತ್ತಂಬರಿ ಪೊಡಿ ಒಂದು ಅರಶಿನ 1 ಸ್ಪೂನ್ ತೆಟ್ಟೆ ಮುಂಚಿದ ಪುಡಿ ತುಲೇಟು ಮತ್ತು ಸಾಮಾನು ಪೊಡು ನೂರ್ಗೆಗ್ಲ ಜಂಜಿಗ್ಲ then fry manpereji then grind manpuka grinder ka paasa poita ati grinder da kallu dekkondu kallu dekadandi itte masala paadundullero ಇತ್ತ ಮಸಾಲ ಮತ್ತು ಪಾಡ್ದಾಂಡು ನೀರುಳ್ಳಿ ಒಂದಿಟ್ಟು ಪಾಡ್ಯಾರ ಬಾಕಿ ಆತಂಡು ತೋಲತೆ ನೀರುಳ್ಳಿ ಪಾಡೊಂದುಲ್ಲೆ ನನ್ನ ಅಜ್ಜಿ ಇತ್ತ ನೀರು ಪಾಡೊಂದುಲ್ಲೆರ ಗ್ರೈಂಡ್ ಆಗಿ ಪಡೆ ನಮ್ಮ ಮುಚ್ಚದೆ ದಿಕ್ಕ ನಾನು ಒಗ್ಗರಣೆಗೆ ದಾದ ಮುತ್ತು ഞാനിത്തെ ಪಂಪ 2 ಟೊಮೆಟೊ ಅರ್ಧ ನೀರುಳ್ಳಿ ಕಾಯಿ ಮುಚ್ಚಿ ಇಂದೇ ಮಾತ್ರ ಅದಕ್ಕದು ಕಟ್ ಮಂತುಗ ತುಲೆ ಇಂದೇ ಮಾತ್ರ ಕಟ್ ಮಂತುದಾಂಡು Vita ಮಾರಲ್ಲಿಪ್ಪ ಒಂದೇ ಬೆಚ್ಚ ಹುಡುಗ ಅನ್ನಲ್ಲ ಬುಕ್ಕ ಎಣ್ಣೆ ಪಾಡಕ ತುಲೆತ್ತ ಬೆಚ್ಚ ಒಂದು ಗೊತ್ತೇನೆ ನಾನು ಎಣ್ಣೆ ಪಾಡುದಿಲ್ಲ ಎಣ್ಣೆ ಕಾಯಡು ಇತ್ತ ಎಣ್ಣೆ ಬೆಚ್ಚ ಇತ್ತ ಬೇಸ್ ಉಪ್ಪು ಮಾಡುದಿಲ್ಲ ಇತ್ತೆ ಕಾಯಿ ಮುಂಚೆ ಮಾಡುದಿಲ್ಲ ಇತ್ತ ನೀರುಳ್ಳಿ ಮಾಡುದಿಲ್ಲ ಒಂದು ಫ್ರೈ ಆವಡು ನೀರುಳ್ಳಿ ಫ್ರೈ ಆಯ್ನ ಯಾವು ಇತ್ತ ಟೊಮೆಟೊ ಆಡುದಿಲ್ಲ ಟೊಮೆಟೊ ಫ್ರೈ ಆವಡು ಇದು ಫ್ರೈ ಆಗೋಣ ಯಾವು ನಾನು ನೂರ್ಗೆ ಮಾಡೋದಿಲ್ಲ ಇತ್ತ ಜಂಜಿ ಮಾಡೋದಿಲ್ಲ ಜಂಜಿ ಮಾಡೋದಿಲ್ಲ ಸೋಲೆ ಜಂಜಿ ಬಾರ್ದು ಫುಲ್ ಮಿಕ್ಸ್ ಮಾಡ್ತುಕ
ರುಚಿಗೆ ಬೋಡ ಉಪ್ಪು ಮಾಡಲಿ ಉಪ್ಪು ಮಾಡಿ ಮಿಕ್ಸ್ ಮಾಡ್ಕೊಂಡಿಲ್ಲ ಮತ್ತೆ ನೀರು ಕಾಣಲಿಲ್ಲ ಇದು ಬೇರೆ ದೀಪಡು ನಮ್ಮ ದೀಪ ಮೂರು ಮಸಾಲೆ ಗಡೇರ ಆಡದೆ ರೊಟ್ಟಿ ಆಡೋ ತೂಕ ಯಾವು ಇತ್ತು ಸಣ್ಣ ಯಾವು ಜಾಸ್ತಿ ಬುಚ್ಚಿ ಗಮ ಗಮ ದುಂಡು ಅಜ್ಜಿ ದೆಪ್ಪಿ ಅಜ್ಜಿ ದೊಡ್ಡರು ಕೂಲೆ ಮಾತ್ರ ಮಸಾಲ ತೆತ್ತಾಡು ನೀರು ಪಾಡ್ಕ Debate on little tooth. Very button, and a masala parka. Too late, then I give masala pardon later. Masala parka mix manpuga. ಒಂದು ಪಾತ್ರೆನ ಐಕೆಯನ್ನ ಅಜ್ಜಿತ್ತೆ ನೀರು ಪಾಡಂಗಿಲ್ಲ ನೀರು ಪಾಡ್ದು ಮಿಕ್ಸ್ ಮಾಡ್ತೀಗ ನಾನು ಮುಚ್ಚಾದಿಕ್ಕ ಮುಂಚೆ ಮುಚ್ಚಿಕೊಂಡು ಒದ್ದಿನ ಬಂದು ತೂಕ ಗೊತ್ತಿದ ಮತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡಂಗಿಲ್ಲ ಕೊತ್ತಂಬರಿ ಸೊಪ್ಪು ಬಾರ್ದು ಮಿಕ್ಸ್ ಮಾಡ್ಕೊಂಡಿದ್ದಾರೆ ಅಜ್ಜಿ ಇದೇ ತೂಲೆ ಜಂಜಿಲ ನುಗ್ಗೆಲ ರೆಸಿಪಿ ರೆಡಿ ಆಂಡ್ ನನ್ನ ನಮಸ್ಕಾರ ಮಲ್ಪುಗ ಟೇಸ್ಟ್ ತೋಂದಿಲ್ಲ ಚಾದನ್ ಬಂದು ದೋಸೆ ತೊಟ್ಟುಗು Super accurate. Wow, super. Janji vastu super. Mata nama channel na subscribe ಮಾಡ್ಲಿ like ಮಾಡ್ಲಿ share ಮಾಡ್ಲಿ comment ಮಾಡ್ಲಿ ಈ ವಿಡಿಯೋ ನೀಡಿ ಏನು ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತು ಪ್ಲೀಸ್ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ ಬಾಯ್ ಗುಡ್ ನೈಟ್ ನಾನು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕೋಗ